ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕೋಡೆ ಮೆಹಂದಿ ಫಂಕ್ಷನ್ ಪೂರ ಅಂಡ್ ಮಸ್ತ್ ಗಮ್ಮತ್ ಅಂಡ್ ಏನು ಮೂಲಿ ಇತ್ತೆಲ್ಲಕ್ಕಿನ್ ಪೂರ ಲೇಟ್ ಲಕ್ಕದ ನಮ್ಮ ಬ್ರೇಕ್ಫಾಸ್ಟ್ ಪೂರ ಅಂಡ್ ಕಾರ ಪೂರ ಆ ನಮ್ನೆ ನಲ್ದ ಕೋಡೆ ಲೇಟ್ ನೈಟ್ ಮುಟ್ಟ ಅಂಚ ಮೆಹಂದಿ ಪೂರ ಮಸ್ತ್ ಪಂಡ ಮಸ್ತ್ ಗಮ್ಮತ್ ಅಂಡ್ ಅಂಚ ಇನಿತ ಪ್ರೋಗ್ರಾಮ್ ಮೆಹಂದಿ ಪಾಡವನ ಗೊತ್ತುಜ್ಜಿ ಕನ್ಫ್ಯೂಸ್ಡ್ ಇಲ್ಲ ಮೆಹಂದಿ ದಾಕ್ಲೇನು ಇಲ್ಲಾಗಲೇ ಪುನಃ ಅತ್ ಅಡೆಪೋದು ಪಾಡ್ನ ಅಂದ ಉಡುಪಿಗೆ ಅಂಚ ಇದು ಬಸಳ್ಳನಾ ಓ ಮೂಲ ಬಸಳ್ಳ ನಡ್ತಿರಲ್ಲ ಆಯ್ಕೆ ಮಾಮಿ ನಡ್ತೀರಿ ಮಾಮ ಆತ ಚೈತ್ರ ಮಾಮಿಗೊಂದೇನು ಮಧ್ಯಾಹ್ನ ಉಣಸು ಆತ ಜಪ್ಪು ಜಪ್ಪು ಹಿಂಗೆ ಬಸಳ್ಳ ಇಷ್ಟ ಎಡ್ಡೆ ಬಟ್ ಬಾಜಿ ಮನ್ಪೋಡು ಮೊಲ್ಲ ಮನ ನೆಕ್ಸ್ಟ್ ಮೊಲ್ಲ ಮದ್ಮೆಗಂತ ಎಂಕಲ್ ಶುವರ್ ಅದು ಲೆಪ್ಪ ನಿಕ್ಲೇನು ಒಂಜಿ ತಿಂಗಳು ಪ್ರಯರ್ ಅದು ಐಕಿತ್ತೆ ಮದ್ಮಲ್ನ ಚೇರಡ್ ಪುರ ಕುಲ್ದೋಲು ಪ್ರಿಪರೇಷನ್ ಎಂಚ ಕುಲ್ಲುಂಡೆ ಎಂಚ ಫೋಟೋ ಬರ್ಪುಂಡು ಪುರ ಇತ್ತೇನೆ ರೆಡಿ ಆವಂದುಲ್ಲೇರ್ ನತ್ತು ಅಕ್ಕ ಸೊ ಮೇರ್ನ ಮದ್ಮೆಗೆ ನಿಗ್ಲೆಗ್ ಚೈತ್ರ ಮಾಮಿ ಡೆಫಿನೆಟ್ಲಿ ಪ್ರಯರ್ ಅದು ಇನ್ಫಾರ್ಮ್ ಮನ್ಪೇರ್ ಸೊ ಮಾತಾ ಸಬ್ಸ್ಕ್ರೈಬರ್ಸ್ ಬಲ್ಲೆ ಸೊ ಮೇರ್ ಚೈತ್ರ ಮಾಮಿನ ಕಸನ್ ಸಿಸ್ಟರ್ ಇಲ್ಲ ಸಿಸ್ಟರ್ ಇಲ್ಲ ನಾರ್ಮಲ್ ಒಂದು ಸಾಗರ್ ಮಾಮನ ಮಗಳು ಬಿಹೈಂಡ್ ದ ಕ್ಯಾಮ್ರಾ ಓಕೆ ಬಾಯ್ मेरा सुमित हेगड़े पंद लॉयर सुमित हेगड़े ಸೊ ಕ್ರಿಮಿನಲ್ ಕೇಸಸ್ ದಾಲ ಇತ್ತನ ಮೇರೆ ಗಡ್ಡಿಯಂ ಮನ್ಪ್ಲೆ ಒಂದಾರು ನಮಗೆ ಸ್ವೀಕರೆ ತೆಗಡೆ ಒಂಬೆ ಆಬ್ವಿಯಸ್ಲಿ ನಿಗ್ಲೆ ಗೊತ್ತಿಪ್ಪು ಮಸ್ತ್ ವೀಡಿಯೋಸ್ ಬೈದೆ ಸೊ ಇನ್ ಫ್ಯೂಚರ್ ಎಲ್ಲ ಬರುವೆ ಅದಾಗ ಚೂರು ಮಲ್ಲದಿಪ್ಪೆ ಬಾರಿ ನಾಚಿಗೆ ಒಂದುಂಡಲ್ಲಿ ಮದ್ಮೆದ ವಿಷಯದತ್ತೆ ಅಂಚ ಗೈಸ್ ತುಲೆ ಫುಲ್ ಬ್ಲಷಿಂಗ್ ಅಲ್ಲ ಬ್ಲಷಿಂಗ್ ಲಿಜ್ಜಿ ದಾಲೇಜ್ ಇತನಿ ಕೇಳ್ತಾ ನೀ ಹಲಿತ ಮದ್ವೆ ಪೆನ್ ಹೂ ಟೋಲ್ಡ್ ಯು ಸೊ ಸ್ಕೇರಿ ಫುಲ್ ಬೆಚ್ಚಡು ಗರಂ ಚಿಕನ್ ಸಾಮಾನಿಗೆ ಪೇರ್ ವಿಷಯ ಗೊತ್ತಿದ್ದ ಸಾಮಾನ ಎಕ್ಸ್ಟ್ರಾರ್ಡಿನರಿ ఏ అన్నం నాకు అంతే బ్రష్ మాతో నినా అంది శ్రీక ఒక్క అన్నండి అవు అల్పలి ఎంత శ్రీక సాయి బ్యాగ్ తో బ్యాగ్ ఈయన బ్యాగ్ తో చెప్పాలి ఈయన బ్యాగ్ ಗೊಬ್ಬಡು ನಿಜುಂಡು ಶಾಮಿ ಅನ್ಪು ಕೈ ಮುಗ್ಗಿಯನಾ ಕೈ ಮುಗ್ಗಿ ಸಾಯಿ ಓಯ್ ಸಾಯಿ ಸ್ವಾಮಿ ಜೋಜಾನಪ್ಪ ಶಾಮಿ ಅಪ್ಪು ಅವುಂಟು ಅವೈಪರಂದು ಇನ್ನು ಮುರಾಣಿ ತೋಜ ಏನ ಲಕ್ಷ್ಮಣ ಫಲ ಓಪನ್ ಮಂತ್ ನಿಂಚೆ ಉಂಡು ಮಸ್ತ್ ಟೇಸ್ಟಿ ಉಂಡು ಲಾಯ್ಕ್ ಪರಂದದುಂಡ್ಲ ಬೊಂಡ ಕಿತ್ತುನಾರು ವೈದ್ಯರು ಬೋಲೆ ಬೊಂಡ ಕೀರ್ತಿ ಮೇಡಮ್ ಮೆಹಂದಿ ಪಾಡ್ಪ ಒಂದುಲ್ಲೇರ ಮೆಹಂದಿ ಪಾಡರೆ ಬೈದೇರ ಅಂದ ಫಸ್ಟ್ ಮೆರ್ನಾನೆ ಸ್ಟಾರ್ಟಿಂಗ್ ಎಂಕ್ಲ ಕಿನ್ಯ ಬಾಸ್ ಮದಿಮಲ್ನಲ್ಲ ಕೈಟ್ ಪತ್ತುನಾರು ಅಂಚ ಫಸ್ಟ್ ಎಂಗ್ಲ ಸುಂದರಿ ಮೇರ್ತುಲೆ ಏನಾ ಇಂದುದಾದೆ ಅವು ಅವು ಏನ ಕೊಳಗ
ಆಯ್ಕೆ ಇವನು ನಿತ್ಯ ಮಲ್ಪಿದಾಗಲೇ ಬೊಕ್ಕನೇ ಬಿಟ್ಬಿಟ್ಟದಾನೆ ಅನ್ನೋದು ಮಂಡೆ ಅಲ್ಕನೆ ಆಗ್ತದೆ ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಇತ್ತ ಮೆಹಂದಿ ಪಾಡ್ಪ ಒಂದುಲ್ಲ ಮೆಹಂದಿ ಪಾಡ್ನವ್ರು ಬೈದರ ಮಸ್ತ್ ಲೈಕ್ ಪಾಡ್ವೇರ್ ಮೆಹಂದಿ ಒಟ್ಟಿ ಪಾಡ್ ಪತೊಂದು ಅಂಚ ಅರ್ನ ಶಾಪ್ ಓಲು ಪುನ್ಶ್ರಿಕಾ ಬ್ರೈಡಲ್ ವರ್ಲ್ಡ್ ಪಿದಾಯ್ಡ್ ಕುಲೊಂದಿಪ್ಪೇರಾರ್ ಉಡುಪಿಡ್ ಲಕ್ಷ್ಮಿ ಟವರ್ಸ್ ಅಂಚ ನಮ್ಮಡ ಎಂಟ ನಂಬರ್ ಉಂಡು ಯಾನ್ ಬೋರ್ಡ್ ಪೋಸ್ಟ್ ಮನ್ಪೆ ತೂಲೆ ಅಂಚ ಪೋಲೆ ಉಡುಪಿ ಬೋರ್ಡ್ ಏನ್ ಕಾಂಟ್ಯಾಕ್ಟ್ ಮಾಡ್ಲಿ ಅಂದು ಉಡುಪಿ ಮೊಕ್ಕ ಮಣಿಪಾಲ್ ಸೈಡ್ ಮ್ಯಾಂಗ್ಳೂರ್ ಪೋಪೇರಾರ್ ಪೋಪೇರ್ ಲೆತ್ತಂಡ ಪೋಪೇರಿಗೆ ಪಂಡ ಬುಕಿಂಗ್ಸ್ ಇತ್ತು ನಂಚ ಆಯ್ತು ಮಾಡ್ತೇವೆ ತುಲೆ ಬೆಲೆ ಬೆಲೆ ಮದ್ಮ ಮೆಹಂದಿ ಪಾಡೊಂದುಲ್ಲೇರ ಎಂಗಲ್ ಪೂರ ಫಸ್ಟ್ ಪಾಡ್ನಿ ಮದ್ಮ ಲಾಸ್ಟ್ ದೀನಿ ಜಾಸ್ತಿದೆಲ್ಲ ಪಾಡ್ರಜ್ಜಿ ಇದೆಲ್ಲ ಬೊಕ್ಕ ಏನ ಕಾರಲ್ಲ ಸೇಮ್ ಡಿಸೈನ್ ಆಯ್ತು ಮಸಾಜ್ ಮಾಡ್ಕೊ ಮಾಮಿ ಒಂದು ಬತ್ತಂಡ ಮಾಮಿಗೆ ಫೋಟೋ ವಿಡಿಯೋ ಆಪುಜಿ ನಮ್ಮ ಇತ್ತ ಏನ ದೈವದ ಇಲ್ಲಡೆ ಪೋಂದುಲ್ಲ ಮಕ್ಳೆ ಕೆಲವರೆ ಕೈ ಮುಗ್ಗ್ಯರುಂಡು ನಮ್ಮ ಪುರ ಇಲ್ಲೇ ಮುಗ್ಗ್ಯನು ಮದ್ಮೆ ಏನ ದಿಬ್ಬಣ ಪಿದಾರ್ದು ಪೋನಾಗ ಏನ ಹಸ್ಬೆಂಡ್ನ ಇಲ್ಲ ಎಡ್ದೆ ದೊಡ್ಡ ಮನೆ ಅಂಚ ಒಂಜಿಲ್ಲಾರ್ದು ನಾನೊಂಜಿಲ್ಲ ಪೋಂದುಲ್ಲ ಅಲ್ಪ ನೆಪ್ಪುನು ಇಂದು ಏನ ದೈವದ ಕೈ ಮುಗ್ಯನ ಇಂದೇನ ಹಸ್ಬೆಂಡ್ನ ಅಜ್ಜರ್ನ ಇಲ್ಲ ಅಮ್ಮನ ಪಪ್ಪನ ಇಲ್ಲ ಅಂಚ ಪೋಂದುಲ್ಲ ಒಂದು ನಮ್ಮ ದೈವದ ಕರಡಿ ಹಾಯ್ ಪಲ್ಲೆ How are you, Kelle? How do you do? English teacher, madam. सागर पल्ला बेबी ओले ಶಮನ್ ಪೆತ್ತ ಉಂಡಾಯ್ತ ಮೊಕಲ್ನ ತೂಲೆಗೆ ವ್ಲಾಗ ಒಂದುಂಡು ಎಂತಲ್ಲ ಮುಲ್ ಟೀಚರ್ ಆಗಿಲ್ಲ